ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್. ಸೊ ನಮ್ಮ ಬಾವು ತುಲೆ ಫುಲ್ ರೆಡಿ ಆಗಿ ಸೊ ಇನ್ನೇನು ಕಡಬ ಬಂದಿಲ್ಲ ನಮ್ಮ ಪಪ್ಪನೆಲ್ಲಾಗ ಇಂಕ್ ರಾಯಲ್ ಎನ್ಫೀಲ್ಡ್ ಹಾಕಲು ಒಂಜಿ ಗಾಡಿ ಕೊಡ್ತೀರಿ ಇಂಟರ್ಸೆಪ್ಟರ್ 650. ಸೊ ಈ ಬೈಕ್ ಪಾಸ್ ನಾನು ಊರು ಬಂದಿಲ್ಲ. ಟೈಮ್ ಇತ್ತು ಒಂಜಿ 10 ಗಂಟೆ ಅವರೇ ಬರ್ತಂಡು ಎಂಕಲು ಲೇಟ್ ದೇಪ ಬಂಡ ಎಂಕಲು ಹೋಟೆಲ್ ಅಲ್ಪಲ್ಲ ಉಂತವಜ ಬಂಡ ಇಲ್ಲಡೆ ಚಾಪರ್ ಪಿದಡುವ ಬೊಕ್ಕ ಎಂಕಲ ಇಲ್ಲ ವಾಪಸ್ ಇದಡೆ ಒಣಸಿಗೆ. ಸೊ ಸೇಫ್ ಅದು ಪೋದು ಬರ್ಪ ನಮ್ಮಣ್ಣ ಪಿದೆ ಈ ಒಣಸ ಒಂಚೂರು ರಿಸ್ಕ್ ಬಾವು ಹೆಂಚ. ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ. ಸೊ ಅಂತ ನಮ್ಮ ಗಾಡಿ ದಿಕ್ಕ ಸಮಯ ಕೊರಗಚ್ಚ ಬರ್ಸ ಅಂತ ಕಮ್ಮಿ ಆದಂತೆ ಕೂಡ ಬರ್ಪಿಲ್ಲಕೊಂಡು ಬರ್ಸ ಓಡುತ್ತೆ ಹೊಡೆ ಮುಟ್ಟ ಹಿಂಗೆ ತಿಕ್ಕೊಂಡೊಂದು ಕ್ಲೈಮೇಟ್. ಸೊ ಮತ್ತು ಸಮಯದ ಪಕ್ಕ ಊರು ಬಂದಿಲ್ಲ ಎನ್ನ. ಸೊ ಬಾವುಲ ಫಸ್ಟ್ ಟೈಮ್ ಬರ್ತೀನಿ ಕಡಬ. ಸೊ ಮಸನ ಗೊತ್ತು ಜನ ಊರು ಕಡಬ ಅಂದು ಆ್ಯಕ್ಚುಲಿ ನನ್ನ ಪಪ್ಪನಲ್ಲಿ ಕಡಬ ನಿಜನ ಪೋಪನ್ ಹಿಡಿತ್ತೆ ಇದಿಂಗೊಲ್ದು ಅಂಚನೆ ನಮ್ಮ ನಿರಾಮ್ ಮೋಟರ್ಸ್ ರಾಯಲ್ ಎನ್ಫೀಲ್ಡ್ ತಗೊಳ್ಳೋದು ಈ ಗಾಡಿ ಕೋರಿ ರಿವ್ಯೂ ಮಾಡ್ತಾರೆ. ಮತ್ತೆ ಪಿಜಾಡೊಂದಿಲ್ಲ ಕಾಣೆ ಬೇಗ ಬಿದ್ದ ಪ್ಲ್ಯಾನ್ ಇತ್ತು ಬಟ್ ಕೂಡ ಅಂಕಲ್ ಕಾಣೆ ಬೇಗ ಬಿದ್ದ ಬ್ರೇಕ್ಫಾಸ್ಟಿಗೆ ಪಿದೆ ಉಂಟೋಡು ಹಾಕೊಂಡು. ಸೊ ರಿಸ್ಕ್ ಬಿಡ್ಚಿ ಸೇಫ್ ಆದ್ಬೋದು ಬರೋಡು ಇಂಕ್. ಸೊ ಇಲ್ಲಡೆ ಬ್ರೇಕ್ಫಾಸ್ಟ್ ಮತ್ತೆ ಪಿದಾಡಿಯಾ ನೆನ್ನೆ ಬರ್ತಾಡೆ ನೆನ್ನೆ ಬಾಲಕ್ಕೆ ನೆನ್ನೆ ಬೋಡೆ ಮದ್ಮೈರೆ ಎಲ್ಲಂಜಿ ಹೊರಮದಾರಿ ಗ್ಯಾಪ್ ಹಾಕೊಂಡು ಕಾತ ಕುಲ್ತೀರು ಎಂಚ ಕಿಟ್ಟಣ್ಣ ಬರ್ಪ ಕಿಟ್ಟಣ್ಣ ಬರ್ಪಣ ಬೈ. ರೆಡ್ ಗಾಡಿ ಇಲ್ಲ ಫ್ಯೂಲ್ ಕಮ್ಮಿ ಉಂಡು ಪಾಡಿ ಬಿತ್ತರೆಡ್ ಫ್ಯೂಲ್ ಪಡಂ ಪೋಯಿ ಮತ್ತು ಮೈಲೇಜ್ ಕಂಪನಿ ಹಿಡ್ದು 20 to 22 ಬಂತೀರಿ. ಸೊ ಅದು ಚೆಕ್ ಮಾಡ್ಬಿಡು ಹೋಯ್ತಂದು ಮೈಲೇಜ್ ಅಂತ. ಬರ್ಸ ಸ್ಟಾರ್ಟ್ ಆಂಡ್ ಬರ್ತಾ ಬರ್ತಾನೆ ಈ ಗೋಪುರ ಆಫ್ ಮಾಡ್ಬಿಡಪ್ಪ ನನ್ನ ಬಡೊಂದು ವಾಟರ್ ಪ್ರೂಫ್ ಹೊತ್ತು ಆ್ಯಕ್ಚುಲಿ ವಾಟರ್ ಪ್ರೂಫೇ ಬಟ್ ಮೈಕ್ ಪಾಂಡ ವಾಟರ್ ಪ್ರೂಫ್ ಆಪುಜಿ ಬರ ನೀರು ಹಾಕೊಂಡು ಅವನಿ ಮಸ್ತ್ ಬಂಗ ಯಾಕಂದ್ರೆ ಎಲ್ಲ ಮಲ್ಪಡು ಸೊಲ್ಯೂಷನ್ ಜುಗಾಡ್ ಅಂದ್ಬಿಟ್ಟು ಜುಗಾಡ್. ವಾ ಪಂಪೆಲ್ ಫ್ಲೈಓವರ್ ಫಸ್ಟ್ ಟೈಮ್ ಹೋಗಿ ನಾನು ಪಂಪೆಲ್ ಫ್ಲೈವರ್ ರೆಡಿ ಏನ ಬುಕ್ಕ ಫ್ಲೈವರ್ ನಮಗಿಂಚಿ ಅಯ್ಯ ಯಾನ್ ಪಂಪೆಲ್ ಫ್ಲೈಓವರ್ ತೋದು ಭಾರಿ ಖುಷಿ ಮಿತ್ತು ಬತ್ತೆ ಆನ ನಮಗೆ ಇಂಚಿ ಬೋರೆಪ್ಪುನು ಬೆಂಗಳೂರು ರೂಟು ಒಂದು ಕೇರಳ ಹೋಗ್ಬೋದು ಸೀತೆ ಬೋಂಡ ಪೂರಾ ಕೆಟ್ಟನು ನಮ್ಮ ಶಾ ಕುಡಬೋದು ದುಂಬೋದು ಶಾ ಎಂಕುಲು ಮುಟ್ಟನಾಗ ಪುಲ್ಲೆ ಯಾವ್ದು ಜೋಡು ಊರು ಮುಟ್ಟನಾಗ ಓಂಡು ಮಾರೆ ಯೂಟರ್ನ್ ನಾ ಕೊಡ ಮೆತ್ತು ಹೋಗಿ ಮುರ್ಚಿ ಮಾರೆ ಭಾರಿ ಶೋಕಂಡು ಪಂಪಲ್ದ ಫ್ಲೈವರ್ ಭಾರಿ ಖುಷಿ ಮಿತ್ತು ಬತ್ತೆ ನಾನು ಖಾಲಿ ತೂಯಿಲ ಕಂಡು ಅತ್ತೆ ಮಿತ್ತು ಬರ್ತದೆ ಎಂಚೊಂಡು ಒಂದು ಫ್ಲೈವರ್ ಬೇಡ. ಸೊ ಒಂದು ರೋಟು ಬೆಂಗಳೂರು ಅಂತ ಹೋಗ್ಕೊಂಡು ಈ ರೋಟು ಕೇರಳ. ಸೊ ನಮಗೆ ಮೂಲ್ ಪೋಡ್ತೀನಿ ಹಣ ಮಿತ್ರ ಹೋಯ್ ಚೆನ್ನಾಗಿಲ್ಲ ಅಮ್ಮ ಸರ್ ಅದೇ ಹೆಂಗೆ ಗೊತ್ತಾ ಬಜ್ಜಿ ಆ ಕ್ಯಾಮರಾ ಹತ್ತಿರ ಬಜ್ಜಿ ಆ ಉಳದಿತ್ತೆ ಅಮ್ಮ ಸೀಟರ್ ಬಾರಿ ಪೊರ್ಲು ಬಂದಿರು ಬಾರೆ ಇತ್ತೇನೆ ಸ್ಟಿಕ್ಕರ್ ಉಂಟದು ಎಲ್ಲ ಕನೆ ಸ್ಟಿಕ್ಕರ್ದ ಮರಲು ತೋಜು ಅಕ್ಕಲಿಗೆ. ಗಾಡಿ ಮಸ್ತ್ ಕಂಫರ್ಟ್ ಉಂಟು ಹಿಂಗೆಲ್ಲ ಬಾವುಗಳ ಕೂಡ ಭಾರಿ ಖುಷಿ ಉಂಟು ಗಾಡಿ ಬಿಡ್ದು. ಅವನ ಹಿಮಾಲಯ ಅಂತಲೇ ಚಾಂಪಿಯನ್. ಸೊ ಒಂದು ಗಾಡಿ ಒಂದು ಕಿಂಜ ಏನ ಮಾಡಿ ಚೇಂಜಸ್ ಮಾಡ ಹ್ಯಾಂಡ್ಲು ಚೂರು ಹೈಟ್ ಬಿಡುತ್ತೆ ಬೊಕ್ಕ ಚೂರು ವೈಡ್ ಬಿಡ್ತೀನಿ ಹ್ಯಾಂಡ್ಲ್ ಆತೆ ಅವು ಒಂಜಿ ಸರಿ ಮಲ್ತಂದ ಗಾಡಿ ಪರ್ಫೆಕ್ಟ್ ಫಾರ್ ಟೂರಿಂಗ್. ಆಫ್ ರೋಡಿಂಗ್ ಚೂರು ಬಂಗವು ಇದೇ ಬಣ್ಣೊಂದು ಟೈರ್ಸ್ ಪ್ರಚನೆ ಮಾಡ್ಬಿಡವು. ಸೊ ಲಾಂಗ್ ಟೂರಿಂಗ್ ಮತ್ತು ಪಂಚನೆ ಗಾಡಿ ಒಂದು ಮಸ್ತ್ ಕಂಫರ್ಟ್ ಉಂಟು ಸೀಟ್ಲ ಯಾಕೆ ಸೀಟ್ಲೊಂದು ಸ್ಟಾಕ್ ಸೀಟ್ ನೆತ್ತ. ಸೊ ಹಿಂಗೆಲ್ಲ ಇದು ಮಟ್ಟದಲ್ಲ ಒಂಜಿ 80 ಕಿಲೋಮೀಟರ್ಸ್ ರೈಡ್ ಮಲ್ತೇನೆ 80 to 90 ಕಿಲೋಮೀಟರ್ಸ್ ರೈಡ್ ಮಲ್ತೆ ಕಾಪುಡ್ದು. ಸೊ ಅದೆಲ್ಲ ಹಿಂಗೆ ಫೀಲ್ ಇದ್ದಿದ್ದಲ್ಲ ನನ್ನ ಪಿಂಕನ್ನು ರೈಡ್ ಮಲ್ತು ಪೂರ ಬಡ್ಡು ಕಟ್ಟದನು. ಸೊ ನಾನು ಕಾರ್ಪದ ಸೀಟ್ ಕೊರ್ನಲ್ಲ
దాని ఫీల్ ఇచ్చే పందు అనిపే పండు అబ్బాయి శాతం లాంగ్ పోతు లైక్ బ్యాన్ ಆಗಿನೇ ಮಾತಾಡ್ಬೋದು ಲಾಂಗ್ పోనాక ಇದಕ್ಕೆ ಅಲ್ಲಿ ಲಾಂಗ್ పోనాను ಅದೇ బైక్ సో నేను బావులే అన్న పాత్ర ఉంది సెనెట్ యాక్చువల్లీ ఎన్న సెనత్ మైక్ పోతుండు ఒక సెన ఇంటర్కామ్ ఇచ్చి ಇದನ್ನ ಕೂಡ ನಿಕ್ಲೆ ಗಮ್ಮತ್ತು ವಿಡಿಯೋ ತೋರೆ ಬಾವನ ಕನ್ವರ್ಸೇಷನ್ ಕೇಂದ್ರಕ್ಕೆ ಲಾಸ್ಟ್ ರೈಟ್ ತುದುಪ್ಪರ್ ರೈಟ್ ಟು ಮಿಡ್ಲ್ಯಾಂಡ್ ರೈಟ್ ಭಾವನ ಫುಲ್ ಆನ್ ಇತ್ತು ಕಾಮಿಡಿ ಲಾಸ್ಟ್ ಮುಟ್ಟಲ್ಲ ಸೊ ಒಂದು ಇತ್ತ ವೀಡಿಯೋನ ಇನಿಯೇ ಪಾಡ್ರೆ ಒಂದು ಎಂಗಳಿಗೆ ಸೊ ಹಂಗಲ್ಲ ರೈಡ್ದ ಅಪ್ಡೇಟ್ಸ್ ಬರೋ ನಿಕ್ಲಿಗೆ ತುಪಿನಾಡ ಎನ್ನ ಇನ್ಸ್ಟಾಗ್ರಾಮ್ಡು ಫೋನ್ ಅನ್ಪೋಲಿ ಮುಲ್ ತಿರ್ತು ಬರೋದು ಅಂತಲೇ ಐ ಡಿ ಶಟರ್ಬಾಕ್ಸ್ ಆಫಿಷಿಯಲ್ _official ಇನ್ಸ್ಟಾಗ್ರಾಮ್ ಫೋನ್ ಆನ್ ಪ್ಲೇ ಯಾರು ಮತ್ತೆ ಫಾಲೋ ಮಾಡ್ತಾರೆ ಸೊ I10 ಪೂರ ಲೈವ್ ಅಪ್ಡೇಟ್ ಕೊರೊಂದು ದೂರ ಪೋಪ ಏನ ಮತ್ತೆ ಅನ್ಪುವ ಸೊ ವಿಡಿಯೋ ಚೂರು ಡಿಲೇ ಮನ್ನಾಗ ಪಂಡ ಎಡಿಟಿಂಗ್ ಮತ್ತೆ ಪಾಡಪ್ಪುಂಡು ಇನ್ಸ್ಟಾಗ್ರಾಮ್ ಫಾಲೋ ಮಾಡ್ತಾ ನಿಕ್ಲೆ ಕರೆಕ್ಟ್ ಗೊತ್ತಾಪುಂಡು ಎಂಗಳು ಏನ ಮತ್ತೆ ಬೇಲೆ ಅನ್ಪು ಅಂದು ಬೇಲೆ ಪಂಡ ಎಡ್ಡೆ ಬೇಲೆ ಅನ್ಪುನು ಆಲ್ದ ಅನ್ಪುಜ ಇತ್ತು ಉಪ್ಪಿನ ಅಂಗಡಿ ಮುಟ್ಟ ಮಟ್ಟ ಮತ್ತೆ ಎಂಗುಲು ನಾನೊಂದು ಜಾಸ್ತಿ ದೂರ ಇಜ್ಜಿ ಉಪ್ಪಿನ ಅಂಗಡಿಗೆ ಮುಲ್ತಿರೋದೊಂದು 9 ಕಿಲೋಮೀಟರ್ಸ್ ಉಂಟು ಕಲ್ತಿರೋದೊಂದು 25 to 30 ಕಿಲೋಮೀಟರ್ಸ್ ಉಪ್ಪು ಕಡಬಾಗ ಏನ ಪಪ್ಪನೆಲ್ಲಾಗ ಸೊ ಅನ್ನಿ ಸ್ವಲ್ಪ ಇಂಕಲ್ ಹೈಯೆಸ್ಟ್ ಇಲ್ಲುಂಡು ಪಂಡ ಕಸಿನ್ ನಕನ್ನ ಸೊ ನಮ್ಮ ನಿಶುನೆಲ್ಲ ಬಂದಿಲ್ಲ ಈಗ ಲಾಸ್ಟ್ ಟೈಮ್ ನನ್ನ ಅಭಿನ ರೈಡ್ ತುದುಪ್ಪರೆ ಎಂಗಲ ವೆಲ್ಕಮ್ ಮಲ್ತಿತ್ತಿರು ಗೋಹಿ ಮಲೆಸ್ಟ್ ಪಿರವನ್ನಾಗ ಅಕಲ್ ನಡೆ ಸ್ಟೇ ಆಯ್ತೀನಿ ಸೊ ಅಡಗೆತ್ತೆ ಪೋಂದಿಲ್ಲ ಬಾವ ನಮ್ಮ ಪಿರೋಡ್ ಬರೋದಿಲ್ಲೇರು ಸೊ ನತ್ತ ಬಾವನ ಮಸ್ತ್ ಕಾಮಿಡಿ ಉಂಡು ಅಡೆಪೋದು ವೀಡಿಯೋಸ್ ಪೂರ ಪಾಡೊಂದು ಉಪ್ಪೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗಂಟೆಲ್ಲ ಬಿಟ್ಲೆ ಮೆಲ್ಲಡು ಎಂತ ಬರ್ಪುಜಿಂದ ಕೂಡ ರೈನ್ ಕವರ್ ಜೊತೆ ಅಣ್ಣ ಕೂಡ ಮೊಗಲ್ ಪಾಂಡು ದಾತಂಗೆ ಗೊತ್ತುಜಿ ರೈನ್ ಕವರ್ ಪಾಡ್ನಾಗ ಬರ್ಸ ಬರ್ಪುಜಿ ಟ್ಯಾಂಕರ್ ದೆಪ್ಪನಾಗ ಮೊಗಲ್ ಪಾಂಡು ಉಪ್ಪಿನ ಅಂಗಡಿ ಕ್ರಾಸ್ ಆಯ ಮುಲ್ಪನ ರೈಟ್ ಉಂಡು ದೆಪ್ಪರೆ ಆ್ಯಕ್ಚುಲಿ ಸ್ಟ್ರೈಟ್ ಪೋಂಡಲ್ಲ ಹಾಪುಂಡು ಪಂಡ ಸುಬ್ರಹ್ಮಣ್ಯ ರೋಡ್ ಅದು ಪೂರ ಹಾಪುಂಡು ಮುಲ್ಪ ಸ್ಟ್ರೈಟ್ ಪೋದು ಪೋಂಡ ಕಡಬ ತಿಕ್ಕುಜಿ ಡೈರೆಕ್ಟ್ ಕಲ್ಲುಗಡ್ಡೆ ಹೋಗ್ಪುಂಡು ಮುಲ್ಪ ರೈಟ್ ಹಾಕೊಂಡ ಕಡಬ ಹೋದು ಪೋಡ್ ಹಾಪುಂಡು ಕಲ್ಲುಗಡ್ಡೆಗೆ ಮುಲ್ಪ ನಮ್ಮ ರೈಟ್ ಪೋಯಿ ಇಂಚೂರು ಕಡಬ ಪೋರಂಡು ಬೇಲೆ ಕಡಬಾಡು ಒಂದು ರೂಟ್ಲ ಸುಬ್ರಹ್ಮಣ್ಯ ಹೋಗ್ಪುಂಡು ಮುಲ್ತುವಲ್ಲಿ 51 ಕಿಲೋಮೀಟರ್ಸ್ ಸುಬ್ರಹ್ಮಣ್ಯಕ್ಕೆ ಮುಲ್ಪ ರೈಟ್ ಹಾಕೊಂಡ ಸ್ಟ್ರೈಟ್ ಪೋಂಡ ಬೆಂಗಳೂರು ನಮ್ಮ ಲೆಫ್ಟ್ ಸೈಡ್ ನೇತ್ರಾವತಿ ನದಿ ತೂಲ್ ನಿಕ್ಲಿಗೆ ಕಡಬ 28 ಮುಲ್ಪರ್ದ ಸುರ ಊರ್ದ ಫೀಲ್ ಬರ್ರೆ ಫುಲ್ ಗ್ರೀನರಿ ದುಂಬು ಕಿಂಜಪ್ಪನಾಗೆ ನನ್ನ ಡ್ಯಾಡಿ ನೋಟು ಬರುತ್ತೆ ಪಪ್ಪನೊಟ್ಟಿಗೂ ಅಪ್ಪಗನೆ ಪಂಡ ಅಪ್ಪಗಂಜಿ 5th ಸ್ಟ್ಯಾಂಡರ್ಡ್ ಇತ್ತೇನೆ ನನ್ನ ಪಪ್ಪಗೆ ಜೋರು ಮಾಡ್ಲತ್ತೀನಿ ಬೈಕ್ದ ವರ್ಷಗೊಂಜಿ ಬೈಕ್ ಚೇಂಜ್ ಮಾಡ್ತಿರ್ತೀರಿ ಅಪ್ಪಗ ಬಟ್ ಅಪ್ಪಗ ಆಡ SD ಲ್ಯಾಂಬಿ ಬಜಾಜ್ ಚೇತಕ್ ಸ್ಪ್ಲೆಂಡರ್ ಲಾಸ್ಟ್ ಇದ್ದೀನಿ ಸ್ಪ್ಲೆಂಡರ್ ತೀರ್ಪೋನಾಗ ಏನು ಅವಾಗ 6th ಇರುತ್ತೆ 6th 5th ಇರುತ್ತೆ ಸೊ ಎಂಕುಲು ದುಂಬು ಊರಿಗೆ ಬರ್ತೀನಿ ಮಾಡ ಬೈಕ್ ಇರ್ತೀನಿ ಅವಾಗಲ್ಲ ಸ್ಕೂಟ್ರ್ ಉಪ್ಪಡು SD ಉಪ್ಪಡು ಎಂಕುಲು ಬೈಕ್ ಬರುತ್ತೀನಿ ಏನಾರು ಟ್ಯಾಂಕ್ ಮೆತ್ಕೊಳ ಹೋಗ್ತೀರಿ ಗೇರ್ ಪೂರ ಆರ್ಪಾಡ್ನು ಎಕ್ಸ್ಟ್ರಾ ಟ್ಯಾಂಕ್ ಬರುತ್ತೆ ಸೊ ಅರೆಡ್ದು ಎಂಕು ಪಾಸ್ ಆಗ್ತೀನಿ ಬೈಕ್ದ ಕ್ರೇಜ್ ಎಂಕ್ ಮಸ್ತ್ ಎನ್ನುಂಡರೇನು ಊರು ಪೋನಾಗ ರೋಡ್ ಪೂರ ಮಸ್ತ್ ಎಡ್ಡೆ ಬಂದಿರಿ ಅಗೆಲ್ಲ ಬಂತದ್ದು ತುಂಬ ಸಪೂರ್ ಇತ್ತು ಫುಲ್ ರೋಡ್ ಒಂದು ಏನು ಬರಂದು ಆಲ್ಮೋಸ್ಟ್ ಒಂದು ವರ್ಷ ಒಂಬತ್ತು ಒಂದು ವರ್ಷ ಜಾಸ್ತಿ ಆಂಡು ಮಮ್ಮಿ ಬರೋದು ಉಪ್ಪೇನು ಮಮ್ಮಿಲ ಏನ ಮೆಗ್ಗಿಲ ಬರೋದು ಉಪ್ಪು ನಿಂಚಿ ಯಾನ್ ಕಮ್ಮಿ ಬರ್ಪಿ ನಿಂಚಿ ಲಾಸ್ಟ್ ಟೈಮ್ ಮೂಲೆ ಅಂಕಲ್ ವೆಲ್ಕಮ್ ಮಾಡ್ತೀನಿ ಅಲಂಗ್ ಕಾರ್ಡ್ ನನ್ನ ಮೆಗ್ಗಿನ ಹಸ್ಬೆಂಡ್ ಎಲ್ಲ ಮುಲ್ಪನೆ ಮುಲ್ಪ ಲೆಫ್ಟ್ ಬೋರ್ಡು ಸೊ ಮೂಲ್ಪುರ ಒಟ್ಟು ಸೇರಿರ್ತೀರಿ ಒಂದು ರೈಟ್ ಸೈಡ್ ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ಕಡಬ ರೀಚ್ ಎಂಗುಲತ್ತೆ ಒಂದೇ ಕಾಲ ಸಿಟಿ ಕಡಬ ಮುಲ್ಪ ಎಂಗ್ಲ ಚೂರು ದುಂಪೋದು ಲೆಫ್ಟ್ ಹಾಕೋಡು ಕಲ್ಲುಗಡ್ಡೆ ಓಪನ್ ಪಂಡನ ಓಪನ್ ಇಲ್ಲಾಗ ಸ್ಟ್ರೈಟ್ ಪೋಂಡ ಸುಬ್ರಹ್ಮಣ್ಯ ಓಪನ್ ಉಂದು ಮುಲ್ತರೊಂಜಿ 23 ಕಿಲೋಮೀಟರ್ಸ್ ಉಂಟು ಸುಬ್ರಹ್ಮಣ್ಯಕ್ಕೆ ಸುಜಿತ್ ಬಂದು ಓಕೆ ಬಾಯ್ ಏನು 3 ಕಡೆ ಬನ್ನಿ ಓಕೆ ಬಾಯ್ ಸೊ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಮುಲ್ಪುರಲ್ಲಿರು
ಫಾಲೋವರ್ಸ್ ಸುಜಿತ್ ಬಂತು. ಸೊ ನಮ್ಮ ಉಲ್ತರದೊಂಜಿ ಮೋಸ್ಟ್ಲಿ ಒಂಜಿ 10 ಕಿಲೋಮೀಟ್ರ್ ಉಪ್ಪತ್ತೆ ಇಲ್ಲಾಗ ಕಲ್ಲುಗುಡ್ಡೆ ಎಂಟ್ರ್ ಆಗುತ್ತೆ. ಸೊ ನಮ್ಮ ಊರು ಕಲ್ಲುಗುಡ್ಡೆ. ನಮ್ಮ ಉಲ್ತರದೊಂಜಿ ಅರ್ಧ ಕಿಲೋಮೀಟ್ರ್ ಹೆಚ್ಚಿ 1 ಕಿಲೋಮೀಟ್ರ್ ಮಾತ್ರ ಉಪ್ಪುನು. ಸೊ ನಮ್ಮ ಇಲ್ಲಿ ಪೂರ ಸಂಬಂಧ ಇಲ್ಲ ಅಂಕಲ್ನ ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ಪೂರಲ್ಲ. ನಮ್ಮ ಮೆಗ್ದಿನ ಇಲ್ಲಿ ಬರ್ತಂಡು ಲೆಫ್ಟ್ ಸೈಡ್ ಕಲ್ನಾರ್. ಸೊ ವಿ ಹ್ಯಾವ್ ರೀಚ್ಡ್ ಅವರ್ ಡೆಸ್ಟಿನೇಷನ್. ಓಕೆ ಬನ್ನಿ ಗುಲ್. ಹಾಂ ಆಂಟಿ ಆಂಟಿ ಹೆಂಗೆ ಉಂಟು ಅಂತ ಓದ್ತೀನಿ ಮಕ್ಕಳ್ತು ಬರೋಡು ಅಯ್ಯೋ ಬಾತು ಬೋತಾ ಏತೆ ಬನ್ ಬನ್ ಏತೆ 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 ಆಂಟಿ ಆಂಟಿ